ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಮಾತೆರೆಗಳ ಸೊಲ್ಮೆಲು ಬಂಧುಲೆ. ಪುಟ್ಟು ನಾವು ನಮ್ಮ ಕೈಟಿಜ್ಜಿ, ಸೈಪಿನವುಲ ನಮ್ಮ ಕೈಟಿಜ್ಜಿ. ಹೌದಾದಂಡುಲ್ನ ಬೆರ್ಮೆರೆ ಬರವು ಒಂದು ನಮ್ಮ ಪನ್ಪಿನೆನಕೆಯಿಂದ ಅಣ್ಣ ನಿಜವಾದ ಒಂಜಿ ಪಾತೆರು ನಮ್ಮ ಅರ್ಥ ಮಲ್ತನೋಡು. ಪುಟ್ಟುನಲ ಸೈಪಿನಲ ನಮ್ಮ ಕೈಟಿಜ್ಜಿಂದಾಂಡಲ ಐತ ಪಿರೊಡೊಂಜಿ ಮಮಲ್ಲ ಕಾರಣ ಉಂಡು. ಕಾರ್ಯ ಕರ್ತ ಕಾರಣ ಪನ್ನಂಚಿತ್ತಿನ ಮೂಜಿ ಕಾರಣ ಇಜ್ಜ ಅಂದೆ ಈ ಭೂಮಿದ ಮಿತ್ತ ನರಮಾನಿ ಅದು ಪುಟ್ಟುದು ಬರ ಸಾಧ್ಯ ಜಿ ಪನ್ಪಿನಲ ಒಂಜಿ ಪಾತೆರ ಉಂಡು. ಈ ಪಾತೆರ ನಮ್ಮ ದಾಯ ಪನ್ಪಂದ ಪಂಡ, ಪುಟ್ಟು ನೆತ್ತಲ ಸೈಪಿನೆತ್ತಲ ನಾಲ್ದಿಂತ ಬದುಕು ಅವು ಕಣ್ಣಿಗೆ ತೋಜಂದಿನಂಚಿತ್ತಿನ ಪರಮಾತ್ಮೆ ಕೈತ ಬಲ್ಲಿಡು ನಲ್ಪವನಂಚಿತ್ತಿನ ಒಂಜಿ ನಾಟಕ. ನಮ್ಮ ಮಾತ ಆರ್ನ ಕೈಟ್ ನಲಿಪುನಂಚಿತ್ತಿನ ಗೊಂಬೆಲು ಪನ್ಪಿನಂಚಿತ್ತಿನ ಪಾತೆರಲ ಉಂಡು. ಜೀವನನೇ ಒಂಜಿ ನಾಟಕ ಆಂಡ ಈ ಜೀವನ ಪನ್ಪಿನ ನಾಟಕದ ಉಲೈಡ್ಲ ತೂಪಿ ಕಣ್ಣುಲೆಗ್ ಕುಸಿ ಕೊರ್ಪಿನಂಚಿತ್ತಿನ, ತೂಪಿನ ಉಡಲಿಗೆ ಗೆಲ್ಮನ ಕೊರ್ಪಿನಂಚಿತ್ತಿನ, ತಲ್ಮನ ಕೊರ್ಪಿನಂಚಿತ್ತಿನ, ಉಡಲನ್ನು ಸಂಪು ಮಲ್ಪಿನಂಚಿತ್ತಿನ ನಾಟಕದ ಕಲಾವಿದರ್ಲ ಅವೇತೋ ಜನ ನಮ್ಮ ತುಳುವ ನೆಲಟ್ಟು ಉದಿತು ಬೇದರ್ ಬಂದಲೆ. ಅಂಚಿತ್ತಿನ ತುಳುನಾಡಿದ ನಾಟಕ ಕಲಾವಿದರಿಗೆ ಮಾಮಲ್ಲ ವೇದಿಕೆಯನ್ನು ಕೊರಡು ಅಕಲ್ನ ಉಲ ತೊಲೆದ ಚಾತುರ್ಪುನು ಲೋಕದ ಬೊಲ್ಪುಗು ಕನ್ನಡ ಬನ್ನಂಚಿತ್ತಿನ ಮಾಮಲ್ಲ ಅಂಗದ ಬೊಟ್ಟುಗು ಕರಿನ ಕಾಲುಡು ಉಂಡು ಮಲ್ದಿನಂಚಿತ್ತಿನ ಲೇಸ್ ನಮ್ಮ ಟಿವಿದ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಒಂಜಿ ಲೇಸದ ಸುರುತ್ತ ಎಸಲೆ ಲೋಕ ಮಾನಾದಿಗೆ ದೆತ್ತೊಂದಿ ನೆಡ್ದಾತ್ರ ಇತ್ತೆ ರಡ್ಡನೆ ಎಸಲದ ಸಂಬರಪ್ಪು ಐಸುರೋಡುಲ ಬಂದುಲೆ. ಈ ಒಂಜಿ ಲೇಸದ ಮೂಜನೆ ಸುತ್ತುನು ಸುರುಮಲ್ ಚಿತ್ರನ ಪೊರ್ತು ಈಗ ಮಾಮಲ್ಲ ಸಹಕಾರ ಕೊಡ್ತಿನ ಕುಲಿಯರು ಬಂಡ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಅಂಚಾತ್ರ ನೆತ್ತ ತರೆ ಬರವೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಒಂದು ನಾಟಕ ಬಲೆ ಬುಲಿಪಾಲೆ ಲೇಸಿಗೆ ಬಲ ದಿಂಜಾ ದಿನಕುಲು ತೆರಣ ಕೂಟ ದಿನಕುಲು ಕ್ಯಾಲ್ಸಿಬ್ರೆಡ್ tooth paste and tooth brush, ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಸಿಟಾಡೆಲ್ ಡೆವಲಪರ್ಸ್, ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್, ಅಂಚನೆ ನಂದಿನಿ, ಕರ್ನಾಟಕ ಸಹಕಾರ ಹಾಲು ಉತ್ಪಾದಕರ ಒಕ್ಕೂಟ, ದಕ್ಷಿಣ ಕನ್ನಡ ಮಂಗಳೂರು. ಆಯ್ತಾ, ಒಟ್ಟುಗು ಸುಮಾರು ಜನತ ಸಹಕಾರನ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನ್ನಿತ ಈ ಲೇಸನ್ ಸುರು ಮಲ್ಪೊಡು. ನಾಡ ಕಲಾವಿದರು ಕಲಕ ಜಪ್ಪನಂಚಿತ್ತಿನ ಪೊರ್ತುಡು ಅಕಲ ಕಲೆತ್ತ ದುನ್ನ ಬನ್ನ ಏತು, ಐತ ಗಿಡ್ಪು ಏತು, ಐತ ಪತ್ತಿ ಏತು, ಒಲ್ಪ ತತ್ತು ಪೋತೇರು, ಒಂದಿನ ಮಾತಿಲ್ನ ಪೆಜಿದು ಪೆಜಿದು ಅಜತ್ತದು ಅಕಲಿಗೆ ಬಾಮಿದು ಬುದ್ಧಿ ಬಣ್ಣದು ಸರಿ ಸಾದಿಗೆ ಕನ್ಪಿನದ ಒಟ್ಟುಗು ಇನಿತ ಈ ಪಂತೋಡಿ ಏರು ಗೆಲ್ಮನ ತೂತೇರು ಪನ್ನಂಚಿತ್ತಿನ ಮಾಮಲ್ಲ ಜಬದಾರಿಕೆದ ಬೇಲನ್ ಮಲ್ಪನಕುಲು ಏರ್ಪಂಡವು ತೀರ್ಪುಗಾರರು. ಈ ಕೂಟದ ತೀರ್ಪುಗಾರರಾದ ನಮ್ಮ ತುಳು ರಂಗಭೂಮಿ, ತುಳು ಸಿನಿಮಾ ರಂಗದ ರಡ್ಡ್ ಮಾಮಲ್ಲ ಸಾಧಕಿಯರ್ನಕುಲು ನಮ್ಮೊಟ್ಟುಗುಲೇರು. ಒಂಜಿ ಕಲಾ ಸಂಗಮ ಪಂಚಿತ್ತಿನ ಕೂಟನ್ನು ಕಟ್ಟದು ಸಾರ ಕಟ್ಲ ಕಲಾವಿದರಿಗೆ ಒಂಜಿ ಹೊಸ ಬದುಕನ್ನು ಕಟ್ಟದು ಕೊರಿನ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರು, ಅಂಚನೆ ಚಾಪರ್ಕ ಪಂಚಿತ್ತಿನ ಕೂಟನು ಮೊಡೆದು ಅವೇತೋ ಕಲಾವಿದರನ ಬದುಕಿಗೆ ಒಂಜಿ ಹೊಸ ಬೊಲ್ಪುನು ದಿಂಜಾದಿನಂಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್. ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡಿ ಎದುಕೊನೊಂದಿಲ್ಲ. ಬದಲೆತ್ತ ಕಲಕ್ ಕಲಾವಿದರನ್ನು ಲೆಪ್ಪುನಂಚಿತ್ತಿನ ಹೊರತು ಕಲಕ್ ಜಪ್ಪರೆಲ್ಲರು ಮುತ್ತು ತಂಡ ಪುತ್ತೂರು. ಅಕುಲ್ ಮಲ್ಪನಂಚಿತ್ತಿನ ಸಂಗತಿ ದಾದಂದ ಬಣ್ಣ, ನಮ್ಮ ತುಳುನಾಡದ ಒಂಜಿ ಮದಿಮೆ ಪಂಡ ಐಕೊಂಜಿ ಬೇತೆ ಬೇತೆ ಕಟ್ಟು ಕಟ್ಲೆಲುಂಡು, ವಿಧಿ ವಿಧಾನಲುಂಡು, ಅವೊಂಜಿ ಸಂಸ್ಕಾರ. ಆಣು ಪೊಣ್ಣು ಎಂಚಂದ ಪಂಡ ಮರಕೊಂಜಿ ಬಳ್ಳಿ ಪಲ್ಲೆಕನೆ ಆ ಆಣಗ್ಲ ಪೊಣ್ಣಗ್ಲ ಹಿರಿಯಾಕುಲುಂತುದು ಮದ್ಮೆ ಮಲ್ಪೆರ್. ಅಂಚ ಮದ್ಮೆ ಮಲ್ತಿನಂಚಿತ್ತಿನ ಮದಿಮೆ ಗಿಡ್ಪು ಬರ್ಪಿನ ನಮ್ಮ ತೂತ. ಪೇರ ನೀರ್ದಲೆಕ್ಕ ಸಂಸಾರ ನಡಪುನೆನ್ ತುಪ್ಪ. 25 ಕಾಲ 50 ಕಾಲ ಬಳ್ಳಿ ಪರ್ಬ ಬಂಗಾರ ಪರ್ಬ ಆಚಾರ್ಯ ಪುಲ್ಲೆಲ್ಲ ತುಪ್ಪ. ಅಣ್ಣ ಇನಿತ ದಿನೊಟ್ಟು ಎಂಜಿನಾತನ ಬಂಡ ಆ ಮದಿಮೆಲೆ ಕದೆಲ್ದು ಬೂರೊಂದುಂಡು, ಮದಿಮೆನೆ ಗಿದಿರಿಗಿತ್ತಲ ಒಂದುಂಡು, ಬರಕೊರ್ಪಿನ ಪಂಡ ಡೈವರ್ಸ್ ಆಪಿನೆಲ್ಲ ತೋಪ. ಅಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತ್ತೊಂದು ಬರ್ರೆವಲೆರು ಮುತ್ತು ಇಕ್ಕಿ ಕಾಪುನು ಗೊಬ್ಬರ ಬೇರೆ. ಅಂದ್ ಇಂದು ಬೊಕ ದಾದಂಡ ಬೇಲೆದ? ಆ, ಓಕೆ ಆತನು. ನೆಕ್ಸ್ಟ್ ವೀಕ್ ಜಾಯಿನ್ ಆರ್ ಬಂತೇರು. ಅಂದ ಒಬ್ಬ ಇತ್ತ ಸಮಾಧಾನ ಅಂಡ್ ನನ್ನ ದಾಲ ಟೆನ್ಷನ್ ಇಚ್ಚಿ ನಿಕ್ಕಲ ಜಾಬ್ ಅಂಡ್ ಎಂಕ್ ಎನ್ನ ರಿಕ್ಷಾ ಅಂಡು ನನ್ನ ವಾ ಟೆನ್ಷನ್ ಇಜ್ಜಿ ಲೈಫ್ ಆರಾಮ್ಸೆ ಲೀಡ್ ಮಾಡ್ತದೆ. ಆಂಡ ಎಂಕ್ ಟೆನ್ಷನ್ ಜಾಸ್ತಿ ಆತಂಡಿಯೇ. ನನ್ನ ದಾದ ಮರ ಐತಿ ಟೆನ್ಷನ್, ನಿನ್ನ ಟೆನ್ಷನ್ ಮುಗಿಯರ್ನಿ ಇಜ್ಜ ಇತ್ತ ಹೊಸ ಟೆನ್ಷನ್ ದಾದ. ದೇ ಕಾಂಡೆ ಪವಿನ್ ರೆಡಿ ಮಲ್ಪೊಡು. Okay. ಆಯಗ ಸ್ಕೂಲ್ ಪೋಡ್ಚ. Okay. ಕೂಡ ಯಾನ್ ರೆಡಿ ಅವಡು ಇಲ್ಲದ ಬೇಲೆ ಅವು ಉಂದು ಇಂಕ್ ಸಾರಿ ಟೆನ್ಷನ್ ಉಂಡು. ಆಂಡ ಮುಗಿಂಡ ಇಂದ ಇತ್ತ ದಾದ ಪಂಡ ಪವಿನಿ ಇತ್ತೆ ಎಂಚ ರೆಡಿ ಮಲ್ತೊಂದಲ್ಲ ಅಂಚ ರೆಡಿ ಮಲ್ತೊಂದು ಅಂಡ್ ಬೊಕ್ಕ ಐದು ಬೊಕ್ಕ ಆಯ್ನ ಸ್ಕೂಲ್ಗೆ ಲೆತ್ತೊಂಬ ಪೋಪುನು ಲೆತ್ತೊಂಬ ಬರ್ಪುನು ಯಾನ್ ಉಲ್ಲೆತ್ತ ಎನ್ನ ರಿಕ್ಷಾ ಉಂಡಾದ ಬೊಕ್ಕ ದಾಯ ಟೆನ್ಷನ್ ಯಾನ್ ಉಲ್ಲೆತ್ತ. ಪಪ್ಪ. ಮಂಗಳ ಮೇಡಮ್ನ ಕೇಸದ ಫೈಲ್ ಕೊರ್ಲೆ. ಮೂಲೆ ಉಂಡತೆ ಮೇಡಮ್. ಕಾಲ್ ಮಂತಿದ್ದಾರ? ಹಾ ಮೇಡಮ್, ಕಾಲ್ ಮಂತಿತ್ತೆ ಬರ್ಪೆ ಪಂಡೀರ್. ದಾದ ಪಂಡೀರ್? ಆರು ರಿಕ್ಷಾ ಡ್ರೈವರ್ ಸೈಡ್ ಇಡೆ ಉಲ್ಲೇರು ಮೇಡಮ್. ಕರ್ನಾ ಖಂಡನಿ ಆರು ಕಲಾವಿದರು ದಿನಾಲ ಸರಿಕಟ್ ಇಲ್ಲಕ್ ಬರ್ಪುಜರಿಗತೆ. ಆರು ಇಲ್ಲಡೆ ಪೋಪುಜೇರು ಬಂದು ಅವ ಆರ ತಪ್ಪತ್. ಆರು ಕೋರ್ದಡ್ಡ ಜುಗರಿ ಬಂದು ಪೋಪಿನತ್ತತೆ ನಾಟಕಡು ಬೆನಿಯರ ಪೋಪಿನಿ ನಾಟಕಡು ವೇದಿಕೆ ಪುನಗ ಮಾತ್ರ ಕಲಾವಿದಾಗ ಮರ್ಯಾದೆ. ಅವೇರ್ದ ಬೊಕ್ಕದ ವಿಷಯ ಏರೆಗ್ಲ ಗೊತ್ತಿಚ್ಚಿ ಎಂಚಿನ ಮಾತ ಅವೇನು ಅಕ್ಲು ಅರ್ಥ ಮಲ್ತೊಂಜೇರು ಇಲ್ಲದಕ್ಲೆಂತೂ ಅರ್ಥ ಮಲ್ತೊಂದೇ ಇಜ್ಜೇರು. ಅವಂದು ಮೇಡಮ್, ಮೇಡಮ್ ಕುಲ್ ಬತ್ತೀರ್. ರಮೇಶ್ ಸರ್ ಕೇಸದ ಅಪ್ಲಿಕೇಶನ್ ಕೋರ್ಟ್ಗೆ ಪ್ರೊಡ್ಯೂಸ್ ಮಲ್ಪಲೆ. ಓಕೆ ಮೇಡಮ್. ಓಕೆ ಅಕ್ಲೇನು ಬರಿಯರ್ ಪಲ್ಲೆ. ಓಕೆ ಮೇಡಮ್. ನಮಸ್ತೆ ಮೇಡಮ್. ನಮಸ್ತೆ ಬಲೆ ಕುಲ್ಲೆ. ಮೇಡಮ್ ಬಲ್ಲೆ. ಎಂಕಿ ಕೌನ್ಸಿಲಿಂಗ್ ಮಾತ ಅಗತ್ಯ ಇಜ್ಜಿ. ಎಂಕನ್ನಟ್ಟಿಗೆ ಲೈಫ್ ಲೀಡ್ ಮಲ್ಪರ ಇಜ್ಜಿ ಬಂದು ಬೇಕಾ ಐಕೋಸ್ಕರ ನಾನು ಡೈವರ್ಸ್ಗೆ ಅಪ್ಲೈ ಮಾಡ್ತೀನಿ. ಅಂಚೊಪ್ಪನಾಗ ಈ ಚರ್ಚೆ ಮತ್ತೆ ದಾಯಕ್ ಮೇಡಮ್. ಮೇಡಮ್ ಎಲ್ಲೇ ವಿಷಯ ಬಂದು ಡೈವೋರ್ಸ್ ಮಲ್ಪೇರ ಪೋಪುಂದಾಂಡ ಸಂಸಾರ ನಡಪು ನೆಂಚ ಸಂಸ್ಕಾರ ಒರಿವು ನೆಂಚ ಉಂದೀರೆಗೆ ಎಲ್ಲೇ ವಿಷಯ ಅದುಪ್ಪು ಆಂಡ ವಿನಾಕಾರಣ ಬಾಲ್ಯದ ಭವಿಷ್ಯ ಆಲಾಪು ಉಂದೇ ನೀರು ಅರ್ಥ ಮಲ್ತೊಲ್ಲೆ ಮೇಡಮ್. ನಾನು ಅರ್ಥ ಮಲ್ತೊಂಡ್ರೆ ದಾಲ ಇಜ್ಜಿ. ಯಾನ್ ಅರ್ಥ ಮಲ್ಪುನ ಆತ್ ಮಲ್ತೊಂದು ಆತನು ಬಾಲ್ಯದ ಭವಿಷ್ಯತೆ ಅವಿನ್ ಯಾನ್ ತೂವನ್ವೆ. ಒಂಜಿ ವೇಳೆ ಬಾಲೆ ಎಲ್ಲಿಯಪ್ಪುನೇ ಬಾಲದಮ್ಮೆ ತೀರ್ಪೊಂಡ ಆ ಬಾಲದ ಭವಿಷ್ಯನೇ ಹಾಳಾಪುಣೆ ಇಜ್ಜತೆ ಅಪ್ಪೈನಲ್ ಆ ಬಾಲದ ಭವಿಷ್ಯ ರೂಪಿಸೋಲತೆ. ಅವಂತ ಅಂಡ್ ಯಾನ್ ಈ ಪಾತ್ರ ಈರೆಗೆ ದಾಯ ಪಂಡೆ ಪಂಡ ಒಂಜಿ ಗಟ್ಟಿ ನಿರ್ಧಾರ ಗೆತ್ತೊನಗ ಹವೇತ ಬಗ್ಗೆ ದುಂಬು ಪಿರವತಿರೊಂದು ಆಲೋಚನೆ ಮಲ್ಪುನವು ಎಡ್ಡೆ ಪಂದೆ ಯಾನ್ ಈರೆಡೆ ಪಣೊಂದಿಲ್ಲ. ಪಪ್ಪ. ತೂಲೆ ಮೇಡಮ್ ಆ ಮ ತಮ್ಮದನ್ನು ಕಡಿಪೆರೆ ಇರಗೆ ಎಂಚ ಮನಸ್ಸು ಬರ್ಪುಂಡು ಮೇಡಮ್. ಪವಿ ಇಂಚುಬಲ ಬಾಲೆನ ಪೆದ್ದಿಂದ ಸಾಂಕದಿನಿ ಯಾನು. ಪೆದ್ದಿ ಸಾತಿಗೆ ಬಾಲೆ ತನ್ನಾತೆ ಮಲ್ಲಾಪುಜಿ ಐಕೆ ಅಮ್ಮೆ అయిన ఆయనలను ಪಾತ್ರ ಒಪ್ಪುಂಡು. ನಿಕುಲ್ ನಾಟಕದ ಕುಲತೆ ನಾಟಕದ ಕ್ಲೆಗೆ ಡೈಲಾಗ್ ಪಂದು ಕೊರಡೊಂದು ಇಜ್ಜಿ. ನಾಟಕ ಅಂದು ಒಂಜಿ ಪೊರ್ತುಗು ಬಂಜಿಗೆ ನುಪ್ಪುಗು ಬಂಗೈಪುನಗ ಕೈಪತ್ತಿ ದೇರ್ತೀನಿ ಒಂದುವೇ ನನ್ನ ನಾಟಕ. ರಾತ್ರಿ ನಾಟಕ ನಿದ್ರೆಗಾಜಿದ್ರಿ ಪಗಲು ಹೋಟೆಲ್ ಬೇಲೆ ಮಲ್ತೊಂದು ಏತ್ ಬಂಗಾಣಲ್ಲಿ ಎನ್ನ ಬುಡಿದಿ ಬಾಲಿಗೆ ತೊಂದರೆ ಆರ ಬಲ್ಲಿ ಬಂದು ಜೀವನ ಸಾಗಿಸೊಂದು ಬತ್ತೆ. ಅಪಗ ಯಾನು ಈ ನಾಟಕ ಯಾನು ಯೋಚನೆ ಮಲ್ತಿಜ್ಜಿ. ಹುಷಾರಿಜ್ಜಂದಲ್ಲ ನಿದ್ರೆಗಜ್ಜಂದಲ್ಲ ಯಾನೇನ ಸಂಸಾರಕ್ಕೆ ಪಡೋದು ಏತೋ ಭಂಗ ಬರಂದುಲ್ಲೆ. ಮಲ್ಲ ಸಾಹಸ ಮಲ್ತಿಲಕ ಪಾತಿರೊಂದುಲ್ಲರತೆ ಒಂಜಿ ದಿನ ಮಾಲ್ ಗಾವಡು ಬೀಚ್ ಗಾವಡು ಅಟ್ಲೀಸ್ಟ್ ಒಂಜಿ ಪಿಕ್ಚರ್ ಗಣಲೆ ತೊಂಬೋತಿರಂದು ಕೇಳಲೆ ಮೇಡಮ್. ನನ ಎನ್ನ ಸಾದಿ ಎಂಕ್ ಬೊಡಿದಿ ಜೋಕ್ಲಿ ಟೈಮ್ ಕೊರ ದಿನ ಕಂಡನೆ ಎಂಕ್ ಅಗತ್ಯಜ್ಜಿ. ಮೇಡಮ್ ತಿಳಿ ತಿಂಗಳು ಬರ್ಪಣ ಸಂಬಾರುಡು ಬಾಳೆದ ಖರ್ಚಾವಡು, ಇಲ್ಲದ ಖರ್ಚಾವಡು, ಗ್ಯಾಸ್ ಆವಡು, ಕರೆಂಟ್ ಬಿಲ್ ಆವಡು, ಮಸ್ತ್ ಖರ್ಚಾಪುಂಡು. ಮಲ್ಲ ಪಲ್ಲೆ ಕಣಿಯಾನು ಬೀಚ್ ಸಿನಿಮಾಗೂ ಪೋಟುದಾಂಡ ಎಲ್ಲದಾರಿ ಏರ್ನಂಡ ಯಾನು ನಟ್ಟೋಡಪುಂಡು. ಯಾನೊರಿ ಕಲಾವಿದೆ ಮೇಡಮ್, ಪಿದೈ ಪೋಂಡ I ನಾಟಕಡುಲ್ಲೆ ಆರು ನಾಟಕದಾರಂದು ಎಂಗ್ ಬಿರಲ್ ತೋಜಿದನ್ನ ಪಾತಿರ್ಬೇರೆ ವಿಷಯ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು. ಅಂಚಿತ್ತು ಅವಳು ಇಂಕ ನನ್ನೊರಿಯಡ ಕೈಯೊಡ್ಡೆರೆನ್ನ ಸ್ವಾಭಿಮಾನ ಬುಡುಪುಜಿ. ತುಯ್ಯರೆ ತಿಂದಿನೆಕ್ ಉಂಡಿನೆಕ್ ಲೆಕ್ಕ ಪಾಡ್ನ ಎಂಚಿ ಕಂಡನಿ ಎಂಕಿಂಚಿನ ಕಣ್ಣನೆ ಅಗತ್ಯಜ್ಜಿ ಅಂದು ಇಲ್ಲಲ್ಲಿ ಕುಲ್ಲೆರೆ ಬಂಗಾಪುರ ಪಂಚಾಲೆಗೆ ಯಾನು ಟೀಚರ್ ಟ್ರೈನಿಂಗ್ ಮಲ್ಪಾಯ ಟೀಚರ್ ಬೇಲೆಲ್ಲ ತಿಕ್ಕಿಂಡು ಇತ್ತ ಅಲ್ಲಿಗೆ ಧೈರ್ಯ ಉಂಡು ಎಂಚೆಲ್ಲ ಬದುಕೊಲಿ ಬಂದು ಅಂದ ಎಂಕೆಂಡ ಬುಡಿಜಿ ಬಾಲೆ ಬೋಡು ಯಾನು ಯಾನು ಬರ್ಪಣ ಆ ಬಾಲೆ ತಿರೋಲ ಕಾತುಗಳು ಪುಂಡು ನೀ ರಟ್ಟಿಚಿನ ಯಾನು ಇಲ್ಲಗೆ ಬೈಚಿಂಡ ಆ ಬಾಲೆ ಹುಷಾರಿ ಜನ ಊರುಂಡು ಅಂಚಿನವಳು ಯಾರ ಒಕ್ಕಲಿಗೆ ಎಂಚ ಮರಪಡು ಮೇಡಮ್. ಇದು ಕೇಳೆ ಆ ಬಾಲೆ ಜ್ಞಾನ ಪಂಡ ಏತು ಇಷ್ಟ ಅಂದ್ ಕೇಳೆಗೆ ಕೇಳೆ. ಬಾಲೆ ಇಂಚಿ ಬಲೆ ಇರಿಗೆ ಏರು ಪಂಡ ಇಷ್ಟ? ಇಂಕ ಮಮ್ಮಿ ಪಂಡ ಇಷ್ಟ. ಅಪ್ಪ ಗಂಡ ಪೊಪ್ಪ ಪಂಡ? ಇಂಕ ಪೊಪ್ಪ ಪಂಡ ಮಸ್ತ್ ಇಷ್ಟ. ಮೇಡಮ್ ಈರ ಕಂಡನಿ ಒಂಜಿ ಪುಗಾರ್ದದ ಕಲಾವಿದೆ, ಹಾರ ನಟನೆ ಕೌಶಲ್ಯಗ್ ಯಾಲ ಒರ್ತಿ ಅಭಿಮಾನಿ ಅಂಡ ಹಾರ ಜೀವನ ಆಲಯರ ಬಲ್ಲಿ ಪಂಡದು ಯಾನೀ ಪಾತೆರ ಪಣ್ಣೊಂದುಲ್ಲೆ. ಮೇಡಮ್ ಇಂದು ಎನ್ನ ಫೈನಲ್ ಡಿಸಿಷನ್, ಎಂಗ್ ಕರ್ನಾಟಕ ಬದುಕರೆಜ್ಜಿ they ಯಾನು ರಿಕ್ಷಾ ಡ್ರೈವರ್ ಸಂತನೊಟ್ಟಿಗೆ ಒಪ್ಪುವೆ. ಬಾಲೆ ಇಡೆ ಬಲೆ ಇರು ಪಿದಾಯಿ ಗೊಬ್ಬೊಂದು ಪಿಲೆ ಅಂಕ್ಲು ಉಲ್ಲೆರ ತಾರೇನು ಬರೀರ ಪಣ್ಣೆ ಅಂಕ್ಲನ್ನು. ಮೇಡಮ್ ಆರಿಕ್ಲಿನ ಪೋರ್ಲುಡೆ ತೂಪೇರು ಅರಡೆ ಎಂಕ್ಲೆ ಟೈಮ್ ಕೊರೆಲ್ಲ ಪುರ್ಸೊತ್ತುಂಡು. ಸಂತು ಆಕರ್ಷಣೆ ಆಪನವು ಸಹಜ ಅಂಡ್ ಅವೆತ್ತ ಪರಿಣಾಮ ಕಠೋರ ಆದೊಪ್ಪುಂಡು. ತುಲೆ ಈ ರೀನ ದೃಷ್ಟಿಕೋನಡು ಮಾತ್ರ ತೂವೊಂದುಲ್ಲಾರ ಆರನ ಸೈಡ್ಲ ಒಂಚೂರು ತೂದು ಅರ್ಥ ಮಲ್ತೊಲ್ಲೆ. ಮೇಡಮ್ ಎಂಕಲ್ ಮದ್ಮೆಯರ ತೀರ್ಮಾನ ಮಲ್ತದ ಬೊಕ್ಕ ಆಲೆಗ್ ಆಲ್ನ ಬಾಲ್ಯದೊಟ್ಟಿಗೆ ಎಂಚ ಇಷ್ಟ ಉಂಟು ಬದುಕೆರ ಆಲ್ ಅಂಚ ಬದುಕಡು ಯಾನ್ ಆಲೊಟ್ಟಿಗೆ ಖುಷಿ ಡೊಪ್ಪುವೆ ಬೊಕ್ಕ ಅಲ್ಲ ಡೈವರ್ಸ್ ಸಿಕ್ಕರ ಕಾತೊಂದುಲ್ಲೆ ಅತ್ತೆ. ತಪ್ಪು ಮಲ್ಪಂದನಾಗ್ಲಿ ಏಲೆಚ್ಚಿರು ಅವೇನ ತಿದ್ದಿದ್ದು ಸಾರಿ ಸಾದಿಗೆ ಪೋಪನೇ ನರಮಾನಿ. ಮೇಡಮ್ ಈರ ಕಂಡ ನೀರಿಗೆ ಟೈಮ್ ಕೊರ್ಪು ചേರ್ಪಂದು ಈರ ರಿಕ್ಷಾ ಡ್ರೈವರ್ ನೊಟ್ಟಿಗೆ ಎಫ್ ಮಲ್ತಾರೆ. ತುಲೆ ಅವೇನ ತೆರಿದಿಲ್ಲ ಆರು ಇರಡು ಸ್ವೀಕಾರ ಮಲ್ಪೆರಂದಾಡ ಆರ ಮನಸ್ಸದ ವಿನ ಏತು ಉಂಡು ಪಂದು ಈರ ಅರ್ಥ ಮಲ್ತೊಲ್ಲೆ. ಮೇಡಮ್ ಯಾನ್ ಪಂಡತೆ ಎಂಗ್ ಕರ್ನಾಟಕ ಜೀವನ ಮಲ್ಪರೆ ಇಷ್ಟೇಜಿ ಯಾನ್ ಸಂತನೊಟ್ಟಿಗೆ ನೆಪ್ಪುನು. ನಿನ್ನ ಇಷ್ಟದ ಲೆಕ್ಕನ ಅವಡು, ನಿನ್ನ ಇಷ್ಟದ ಲೆಕ್ಕನ ಅವಡು ಅಲ್ಲ ಕಷ್ಟ ಅಂದ್ ಬತ್ತನ ಈ ನಾಟಕದ ನೆನಪು ಪಾಡು ಇಂದು ಎನ್ನ ನಾಟಕದ ಡೈಲಾಗ್ ಅತ್ತು. ಮೇಡಮ್ ಯಾ ಡಿವೋರ್ಸ್ಗೆ ಸೈನ್ ಮಾಡುವೆ ಅಂಡ ಒಂಜಿ ಆ ಬಾಲೆ ಎನ್ನೊಟ್ಟಿಗೆ ಬರ್ಪುಲೆಗ ಮಲ್ಪುಲೆ. ಬಾಲೆನ ಕೊರಿಯ ರಾಪುಜಿ ಬಾಲೆ ಎನ್ನೊಟ್ಟಿಗೆ ನೆಪ್ಪುಂಡು. ಮೇಡಮ್ ಅಪ್ಪೆಗೆ ಬಾಲದ ಮಿತಿ ಏತ್ ಅಗತ್ಯ ಉಂಡ ಆತೆ ಅಗತ್ಯ ಅಮ್ಮೇರೆಗ್ಲ ಉಂಡು. ಸಾಧ್ಯಜಿ ಮೇಡಮ್ ಬಾಲೆ ಎಂಕ್ ಬೋಡು. ಗಂಡ ಹೆಂಡಿನ ಜಗಳದಲ್ಲಿ ಕೂಸು ಬಡವಾಯ್ತು. ಮೇಡಮ್ ಏತೊಂಜಿ ಪಾತ್ರದ ಅರ್ಥ ಅದೇ ಬಾಲದ ಭವಿಷ್ಯಕ್ಕೋಸ್ಕರ ಮೂಜಿ ತಿಂಗಳು ಈರೊಟ್ಟಿಗೆ ಮೂಜಿ ತಿಂಗಳು ಆರೊಟ್ಟಿಗೆ ಬೋರ್ಚಿ ಒಂದು ಸಾಧ್ಯನೇ ಇಜ್ಜಿ. ಪೂರ ಈರು ಪಲ್ಲೆ ಕಾಪುಂದಂಡ ಕೋರ್ಟ್ ಕಚೇರಿಂದ ದಾಯಿಗೆ ತುಲೆ ಯಾನ್ ಪನ್ಪಿನ ನೀರು ಇನ್ನಕ್ಕೆ ಒಪ್ಪಡೆ ಕೋರ್ಟ್ ಲಂದುವೆ ತೀರ್ಮಾನ ಬರ್ಪಿನಿ ದಾಯ ಪಂಡ ಬಾಲೆದ ಅಮ್ಮ್ಯಾರು ಬಾಲೆ ಅರ್ನಾತ್ ಮೆರ್ನಾ. ಸುಳ್ಳು ಪಡೋದಿಲ್ಲ ಅಲ್ಲಿ, ಸುಳ್ಳು ಪಡೋದಿಲ್ಲ ಅಲ್ಲಿ. ಇಂಚಿನ ಸುಳ್ಳು ಪಡಿಯರು ಬಲ್ಲಿತ್ತೀನಿ ಬಲ್ಲಿತ್ತೀನಿ. ಈ ರಿಂಚೇನೆ ಪಾತಿರುವಂತ ಗೊತ್ತಿತ್ತು madam. DNA certificate. Madam, ಎಂಕುಲು ನಾಟಕಡು ಅಕೇರಿಡು ಕತೆಟ್ಟೊಂಜಿ ಟ್ವಿಸ್ಟ್ ಕೊರ್ಪ ಅಟ ಎನ್ನ ಜೀವನಡು ಇಂಚಿನ ಟ್ವಿಸ್ಟ್ ಬರು ಬಂದು ಯಾನು ಎನ್ನದಿಜಿ ಎನ್ನದಿಜಿ ಸರಿ ಮಾಡಬೇಕು. ಸಾರಿ, ಎಂಗ್ ಕೋರ್ಟ್ಗೆ ಪಾರಂಡು ಫೈಲ್ ಸೆಟ್ ಮಲ್ಪೆರಂಡು ಬತ್ತೆ. ಸಂತು, ಎನ್ನ ಬುಡದಿಗೆ ಬಂಗಾರ ಬಲ್ಲಿ ಬಂದು ಅಂಚಿಂಚು ಬಾರ ಯಾ ನಿನ್ನ ರಿಕ್ಷಾದ ವ್ಯವಸ್ಥೆ ಮಲ್ತೆ ಅಂಡ ಎನ್ನ ಬುಡದಿನ ಜೀವನ ಕೊಡುವ ಬಂದದು ಯಾನು ಎನ್ನಿದ್ದೆ ಎಂಚೇತನಲ್ಲ ಪೊರ್ಲುಡು ಪುಲೆ. ಪಪ್ಪ. ಪಪ್ಪತ್ತು ಅಂಕಲ್. ಮುಖೇ ಬಲಿಟ್ ಬಾಕಿಯಾಯ ನಿನ್ನ ಸಿರಿಟ್ ದೂರರಾದ ಮದಿಮೆ ಪನ್ಪಿನವು ಸ್ವರ್ಗಡ್ ನಿಶ್ಚಯ ಆಪುಂಡುಗೆ. ನಂಬಿಕೆ ಬೊಕ ಹೊಂದಾಣಿಕೆ ಇತ್ತುಂಡ ಭೂಮಿಡೆ ಸ್ವರ್ಗ. ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಬಲಿಯಾದ ನಮ್ಮ ಸಂಸ್ಕೃತಿಯನ್ನು ಮರಪುನವು ತಪ್ಪು. ರಡ್ಡು ತೋಣಿಗೆ ಕಾರದೀನಗ ಆಲೋಚನೆ ಮಲ್ಪೊಡು. ಸುಳಿಕಿ ತಿಕ್ಕಿನ ಸಂಸಾರದ ನೊಕ್ಕೆ ದಡ ಸೇರುನಾಂಡಲ ಎಂಚ. ಮುತ್ತು ತಂಡ ಪುತ್ತೂರು ಮೊಕಲ ಅಭಿನ ತುಲೆಕಾಂಡು ಎಂಚಾಂಡು ಎಂಚಿನ ಮಾತ ಎಡ್ಡೆ ಸಂಗತಿಲಿತ್ತಂಡು, ಎಂಚಿನ ಮಾತ ಒಂಚೂರು ಕಡಿಮೆ ಆಂಡು ಒಂದೇನು ಪೂರ ಪಂಡ್ರೆ ಅಧಿಕಾರಪ್ಪನು ರಡ್ಡು ಜನ ತೀರ್ಪುಗಾರರಿಗೆ ಸುರುಕಾದ ವಿಜಯ ನಡಗಿರೋದು. ನಮಸ್ತೆ. ನಮಸ್ತೆ. ಮುತ್ತು ತಂಡ ಕಲಾವಿದರಿಗೆ ಅಭಿನಯ ಎಡ್ಡೆ ಮಲ್ದಾರ. ವಿಜಯ್ ಸೂಪರ್ ಮಲ್ದಾರ, ನ್ಯಾಚುರಲ್ ಇತ್ತಂಡು ಇರ್ನ ಡೈಲಾಗ್ ಡೆಲಿವರಿ ಸ್ಟೈಲ್. ಬೊಕ ಆರ್ಲ ಅರ್ನ ಪುದರ್ ಹಸ್ಬೆಂಡ್ ಮಲ್ದಿನ ಸುರೇಶ್. ಸುರೇಶ್ ಆರ್ಲ ಎಡ್ಡೆ ಮಲ್ದಾರ. ಪೂರೆಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತಾರೆ. ಸಂಭಾಷಣೆ ಎಲ್ಲ ಕೆಲವು ಕಡೆ ಎಡ್ಡೆ ಇತ್ತಂಡು. ಅಂಡ ವಿಷಯ ಅಂತೆ ಅಸಂಬದ್ಧ ಎಂಜಿನ ಒಂಡ ಲೀಗಲಿ ಏಪಲ ಪೋನಾಗ ಮಿಸ್ಟೇಕ್ಸನ್ನು ಅವಾಯ್ಡ್ ಮಲ್ತೆ ಪೋಪೇರು. ಮೂಲ ನಿಕುಲು ಡಿಎನ್ಎ ಸರ್ಟಿಫಿಕೇಟನ್ನು ಕೊರ್ದು ಒಂಜಿ ಆ ಒಂಜಿ ಎಂಕ ರಾಂಗ್ ಅಂದು ತೋಜುಂಡು. ಅದನ್ನು ಮಂಡ ಏಪಲ ಅವಾಯ್ಡ್ ಮಲ್ಪೆರೆ ಪೋಪೇರು. ಎಂಜಿನ ಅಕಲ್ನ ಮಿತ್ತು ಒಂಜಿ ದೂರು ಪಾಡ್ದು ಬೊಕ್ಕ ಉಂದಾಪೇನ ಯಾನ್ ದಾಯ ಮಂಡ ಯಾನ್ ಒಂಜಿ ನಾಲೈನ್ ಡಿವೋರ್ಸ್ ಕೇಸ್ದ ನಡುಟ್ ಯಾನ್ ಒಂಚೂರು ಒಂಜಿ ಇತ್ತೆ ಯಾನ್ ಒಟ್ಟು ಮಲ್ಪರೆ ತುಯ್ಯ ಆತಜಿ ಕೆಲವು ಆತಜಿ ಕೆಲವು ಆತನು. ಬಟ್ ಒಂದು ಆ್ಯಕ್ಟಿಂಗ್ ಪೂರೆಲ್ಲ ಪರ್ಫೆಕ್ಟ್ ಮಲ್ದಾರ. ಟೈಮ್ ನಲ್ಲ ಇತ್ತು ನಿಕ್ಲೆಗ್, ಆಜಿ ನಿಮಿಷ ಟೈಮ್ ಇತ್ತು, ನಲ್ಲ ಒಂತೆ ಡೆವಲಪ್ ಮಲ್ದೊಲಿ. Good luck. ಸೊಲ್ಮೆಲೆ ವಿಜಯಣ್ಣ. ಇತ್ತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು. ಮುತ್ತು ತಂಡ ನಮಸ್ಕಾರ ಕಲಾವಿದರೆ. ಭಟ್ರ ಎಡ್ಡೆ ಅಂತಾರೆ, ಭಟ್ರನ ವಾಯ್ಸ್ ಎಡ್ಡೆ ಉಂಡು, ಭಟ್ರ ಯೂಸ್ ಮಲ್ಪೋಡು. ಇರು ಆತು ಶೋಕದ ವಾಯ್ಸ್ ಉಂಡು, ಬೊಕ್ಕ ಪರ್ಸನಾಲಿಟಿ ಉಂಡು, ಎರಡು ನ್ಯಾಚುರಲ್ ಉಲ್ಲರ್ ಇರು. Thank you sir. Scripted ಇರು ಇರೇನು ಯೂಸ್ ಮಲ್ತಲ್ಲಿ ಬಾರಿ ಕಮ್ಮಿ ಆಂಡ್ ಅಂದ್ ಮಸ್ತ್ ಕಮ್ಮಿ ಆಂಡ್. ಬೊಕ್ಕ ಆರ್ ಸುರೇಶ್ ಎಡ್ಡೆ ಮಲ್ತೇರು, ಒಂಚೂರು ಡ್ರಾಮ್ಯಾಟಿಕ್ ಒಂಚೂರು ಕಮ್ಮಿ ಆಂಡ ಕುಡಲ ಎಡ್ಡೆ. ಕಲಾವಿದರು ಮಾತಾಡ್ಲ ಎಡ್ಡೆ ಮಲ್ದಾರು. ವಿಜಯರ್ ಪನ್ಲೆಕನೆ ನಂಗೆ ಕೆಲವು ವಿಷಯಲು ಸಂಗತಿಲು ನಮ್ಮ ಪ್ರೆಸೆಂಟ್ ಮಲ್ಪನಾಗ ಐನು ಡೈರೆಕ್ಟ್ ತಿಕ್ಕೆರ ಬಲ್ಲಿ, ನಂಗೆ ಡೈರೆಕ್ಟ್ ಆಯರ ಬಲ್ಲಿ, ಅವು ಇಂಡೈರೆಕ್ಟ್ ತಿಕ್ಲಾಕ ಅವಡು ಅಪ್ಪ ಕಂಡವು ಆ ನೈಜತೆಗೆ ಕೈತಡ ಬರ್ಪುಂಡು. ಒಂದು ಎದುರೆದುರು ಪನ್ನಾಗ ಕಂಡನಿಗೆ ಎಂಚಾವು ಅವು ನಮ್ಮ ಆಡಿಯನ್ಸ್ ಎನ್ವೇರು ಕಂಡನಿ ದಾದ ಮಾರ್ರೆ ಎದುರೆದುರು ಪನೊಂದುಲ್ಲಿರಕ್ಲು ಇಂಚಾರ ಬಲ್ಲಿ. ಅವು ಕೊರ್ಪಿನ ರೀತಿ ಐನು ಬೇತೆ ರೀತಿ ಕೊರ್ರ ಪ್ರಯತ್ನ ಮಲ್ದಡು. ಪಕ್ಕ ಟೈಮ್ ಇತ್ತು ವಿಜಯರ್ ಪನ್ಲೆಕನೆ 6 ನಿಮಿಷ ಟೈಮ್ ಇತ್ತು. ನೇನು ಕುಡಲ ಶೋಕ್ ಮಲ್ದೊಲಿ. ಎಡ್ಡೆ ಮಲ್ದಿಜಾರ್ ಅತ್ತು, ಎಡ್ಡೆ ಮಲ್ದಾರ್. ಮಾತೆರ್ಲ ನ್ಯಾಚುರಲ್ ಉಲ್ಲಾರು, ಆ ಬಾಲೆಡ್ ದಿಂಚಿ ನ್ಯಾಚುರಲ್ ಉಲ್ಲಾರು. ಮಾತೆರ್ಲ ಎಡ್ಡೆ ಮಲ್ದಾರ್. ಗುಡ್ ಲಕ್. ಸೆಮಿಫೈನಲ್ ಪನ್ನ ಕುಡಲ ಅಂತ ಸ್ಟ್ರಾಂಗ್ ಬಡಿತಿರಂದ. ತೊಂದರೆ ತೊಂದರೆ ಜಿ, ಎಡ್ಡೆ ಆತಂದಲ್ಲ. ನಿಕಲ್ ಅಪ್ಸೆಟ್ ಆವಚ್ಚಿ. ಇಜ್ಜಿ, ಇಜ್ಜಿ. ಲಾಯ್ಕ್ ಉಂಡು. ನೆಕ್ಸ್ಟ್ ಕುಡಲ ಒಂದು ಸ್ಟ್ರಾಂಗ್ ಕನಲೆ. ಖಂಡಿತ, ಖಂಡಿತ, ಖಂಡಿತ. ನ್ಯಾಚುರಲ್ ನಿಕಲ ಪೂರ ಕೆಪಾಸಿಟಿ ಉಂಡು. Thank you sir. Good luck. ಅಣ್ಣ, ಸೊಲ್ಮೆಲೆ ಅಣ್ಣ. ನಿಕಲ ಪಾತ್ರದ ಡೊಗೀರ್ ವಿಜಯರ್ನ ಬಂಡಾರ್ ಆರ್ ನಮ್ಮ ತುಳುನಾಡ್ದ ಗಡಿ ಭಾಗ ಇತ್ತೆ ಕೇರಳ ರಾಜ್ಯ ಸೇರಿದಿರಂಚಿತ್ತಿನ ಐಲ ಉಪ್ಪಳ ಕೈತಲ್ಲತೆ. ಅಲ್ಪೊರ್ತು ಸುಮಾರು ಜನ ಎಡೆಡ್ಡ ಕಲಾವಿದರು ನಮ್ಮ ತುಳುಕು ತೆಗೆದಾರೆ. ಇತ್ತೆ ವಿಶೇಷವಾದ ನಾಗರಾಜಿಂದ ಆನಿ ಬದರ್ ಇತ್ತೆ ಪೃಥ್ವಿ. ನೆತ್ತ ಬಗ್ಗೆ, ಗಡಿ ಭಾಗದ ನಮ್ಮ ಕಲಾವಿದರ ಬಗ್ಗೆ ನಿಕಲ ರಡ್ಡು ಜಂಟಲಕ್ಕೆ ಏನೊಂದಲ್ಲ? ಇಜ್ಜಿ, ಖಂಡಿತ. ಈರ್ ಪಂಡ್ಲಕ್ಕನೆ ಆ ಕಡೆಡ್ದು ಮಸ್ತ್ ಪ್ರತಿಭೆ ನಮಕ್ ತೆಕ್ಯ. ಉದಾಹರಣೆ ಜೆ ಪಿ ತುಮಿನಾಡ್ ಅವಡ್, ಪೃಥ್ವಿ ಅಂಬರ್ ಅವಡ್, ವಿಜಯ್. ರಡ್ಡ್ ಮೂಜಿ ನಾಲ್ ಟೀಮ್ ಅಲ್ಪ ಸ್ಟ್ರಾಂಗ್ ಉಂಡು. ಶಾರದಾಟ್ಸ್ ಅಂತೂ ಸುಮಾರು ಎಡ್ಡೆಡ್ಡೆ ಕಲಾವಿದರು. ಮಂಜೇಶ್ವರದ. ಪಾಣಾಜೆ ಪೂರ ಬತ್ತನ. ಅಂಡ ವಿಜಯಮಯನ ಆ್ಯಕ್ಟಿಂಗ್ ಯಾನ್ ಫಸ್ಟ್ ತೂಯಿನಿ. ನ್ಯಾಚುರಲ್ ನ್ಯಾಚುರಲ್ ಐತನ. ಇರೆಗ್ ಮಸ್ತ್ ಸ್ಕೋಪ್ ದಿದ್ದು ಒಂಜಿ ಕ್ಯಾರೆಕ್ಟರ್ಲ ಮಲ್ಪೊಲಿ. ಸರಿ. ఒక ವಾಯ್ಸ್ ಉಂಡು, ಲಾಯ್ಕ್ ವಾಯ್ಸ್ ಉಂಡು. But ಮಲ್ಲ ಮಲ್ಲ ಕೊಡುಗೆ ಉಂಡು. ರಂಗಭೂಮಿಗೆ ಗಡಿನಾಡ ಕಲಾವಿದರನ ಕೊಡುಗೆ ಮಸ್ತ್ ಉಂಡು. ಅಂಚಿದ ಕಲಾವಿದರು ರಂಗಗೂ ಮಸ್ತ್ ಆಸಕ್ತಿ ಇತ್ತಿನಕ್ಲೆ. ಅಂಚಾಯನೆಟ್ ಪ್ರತಿಯೊಂಜಿ ಕಲಾವಿದರ್ಲ ಮಸ್ತ್ ಬೊಲ್ಪುಗು ಬತ್ತೇರು. ಅವು ನಮ್ಮ ಪುಣ್ಯ, ತುಳುನಾಡದ ಪುಣ್ಯ. ಮತ್ತೆ ಪ್ರಕಾಶ್ ತೋಮಿನಾಡ ಅವಡು ಆಮೇಟು ಮಸ್ತ್ ಶಾರದಾಡ್ಸದ ಕಲಾವಿದರು ಒರಿಯರ್ದೋರಿ ಒರಿಯರ್ದೋರಿ ಹುಷಾರುಳ್ಳೇರು. ಅವು ಐಟ್ ಮೈಯರ್ಲ ಬತ್ತೇರು, ಎಡ್ಡೆ ಆರ್ಟಿಸ್ಟ್. ಕುಟುಂಬದ ಸುಮಾರು ಜನ ಕಲಾವಿದರು. ಹರಿಕತೆ ಅಕ್ಕ ಮಲ್ಬನತೆ. ಹರಿಕತೆ ಅಂಜಿ ಮಲ್ಲ ಕಲಾವಿದರು. ಓಹೋ. ಮಂಜುಳಾ. ಅಂದು ಮಂಜುಳಾ ಬಂದು. ಓಹೋ, ಗುಡ್. ಅಂಚಾದ ನಂಗೆ ಮೂಲು ಮುಲ್ತ ಟ್ಯಾಲೆಂಟ್, ಅಲ್ತ ಟ್ಯಾಲೆಂಟ್ ನಮ್ಮ ತುಳುನಾಡದ ಒಂಜಿ ನಮ್ಮ ಲಕ್ಕಿ ಅವು. Good, all the best. ಸೊಲ್ಮೆಲು. ತೀರ್ಪುಗಾರನ ತೀರ್ಪುಗಾರರಿಗೆ ಸೊಲ್ಮೆನು ಅಭಿನವಲ್ತಿನ ಕಲಾವಿದರಿಗೆ ಬನೊಂದು. ಅಂಚನೆ ವಿಶೇಷವಾದ ನಂಗೆ ಸಹಕಾರ ಕೊರೊಂದು ಪುನಕಲೆ ನೆನವರಿಕೆ ಮಲ್ಪಡೆ. ನಮ್ಮ ನಂದಿನಿ, ದಕ್ಷಿಣ ಕನ್ನಡ ಸಹಕಾರ ಹಾಲು ಉತ್ಪಾದಕರ ಒಕ್ಕೂಟ ಮೊಕಲಲ ಸಹಕಾರ ಉಂಡು. ಐತ ಒಟ್ಟುಗು ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಅಂಚನೆ ಬೇತೆ ಬೇತೆ ಸಹಕಾರ ಉಂಡು. ಆ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆಗೆ ಸೊಲ್ಮೆನ್ ಪನೊಂದು. ಇನಿತೆ ಹೇಗಿರ್ದಾಗಪ್ಪ ಸೊಲ್ಮೆನ್. ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರ್ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಲೇಸುಗು ತೆರಾಣ ದಿಂಜಾ ದಿನಕುಲು Calcibright toothpaste and tooth brush, love mark beauty soap. ಒತ್ತು ಸಾಕಾರ Sun premium refined sunflower oil, Nandini Amrit noni, Abharan timeless jewellery Bengaluru, Bhargav enterprises, Raymond chop, Citadel developers, McCoy a promise of happiness, Dhriti masala, Yamuna Asha city, BA plywood, Vismaya infotainment centre Kannur.